ಆರು ಬತ್ತಿ ಬಕ್ಕ ನಾನು ಒಟ್ಟಾರೆ ಪಾತ್ರ ಇಲ್ಲ ಕಾಮಿಡಿ ಮಾತಾ ಇದ್ವೆ ಮರಲ ಹೆಂಗ್ ಕಾಮಿಡಿ ಮಾಡ್ತಾರೆ ಮರಲೆಲ್ಲ ಮಾತಾಡೊಂದು ಶಾಂತು ಯಾಪನ್ ಬೆತ್ತುಲೆತ್ತೆ ಫಸ್ಟ್ ದನ್ಪೆ ಟೇಕ್ ಒಂದು ಬಲ್ಲೆ ರಪಕ್ಕ ಅನ್ನ ಟೇಕ್ ಮಾಡಿದ್ರೆ ಇಂಗ್ಲಿಷ್ ರೆಡಿ ಮುರಾರಿ ನ್ಯೂಜಿಲೆಂಡ್ ನ್ಯೂಜಿಲೆಂಡ್ ಅತ್ತ ಬಕ್ಕಲ್ ಸ್ಟೋರಿ ದ ಕಂದು ಪನ್ಪನ ಬರ್ಚಿ ಅವು ಆಕಳಿ ತೆದ್ದೆ ತೊಂಡಿರತ್ತೆ ಏರಂದು ಬರ್ಚೆ ಬರ್ಚಿ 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 ಅವು ಬರ್ಚಿ ಇತ್ತೆ ಒಂದು ಸರ್ ಅಂತ ಪನ ಯಾನ ನ್ಯೂಜಿಲೆಂಡ್ ದ ಕತೆ ಸ್ಟಾರ್ಟ್ ಸರಿ ಓಕೆ ಟೇಕ್ ಅವು ಫಿಕ್ಸ್ ಅಲ್ಲಿ ನ್ಯೂಜಿಲೆಂಡ್ ಕತೆ ಮಗಲು ಯಾ ಮುರಾಣಿ ಎನ್ನ ಮಗಲು ನ್ಯೂಜಿಲೆಂಡ್ ಉಪ್ಪು ಮಿಯಾ ಮುರಾಣಿ ನಾನು ನ್ಯೂಜಿಲೆಂಡ್ ಪಾಯ ನ್ಯೂಜಿಲೆಂಡ್ ದಂಜಿನ ಊರ್ನಿ ಅಂತ ಎಂಜಿನ ಈ ಸ್ವರ್ಗನ್ ಸಿಸ್ಟಮ್ ಅಂತೀರಿ ದೇವಿರಿ ಅಂಚೇತ ಸಾರಿ ಅಂಕಲ್ ಅವಲೊಂಜಿ ಏರ್ಪೋರ್ಟ್ ಉಂಟು ಯಾನ್ ಕಾಂಡ ಆಮ್ಲಜನಕಕ್ಕೆ ಭಾರಿ ಮರ್ಯಾದೆ ಕೊಡ್ತಾರೆ ಬೊಕೆಂಗಳು ಭಯ ಅನಗ ಯಾನ ಮೇಲೆ 2 ಜನ ಸೇರಿದು ಒಂದ ಜಲಜನಕ ಬೊಕ್ಕ ರಾತ್ರಿಗೆ 2 ಜನ ಸಸಾರ ಜನ ಕಾಪಿ ಇಂಕ್ಲ ದಿನ ಕಾಮಿಡಿ ಪನ್ನಗ ಯಾನ್ ಪಾತ್ರ ನಿಕ್ಲ ಒಂಚೂರು ತೊಂದರೆ ಆವತ್ತೆ ದಯಪಣ್ಣಗ ಯಾನು ಕಾಸರಗೋಡು ಬೋರ್ಡ್ರದೆ ಅಂತೆ ನಕ್ಕರ್ ಒಂದು ಬೇರೆ ಮುಗ್ಳು ಪಿರೋಡು ಮತ್ತೆ ಬಗ್ಗೆ ಎಂಕಲ್ ಒಂಜಿ ಕೈ ಬುಡಿಯರಿಗೆ ಯಾನು 3 ತಿಂಗಳು ದುಂಬು ನ್ಯೂಜಿಲೆಂಡ್ ಪೋಯಾನು ನೀರು ಮೇ ಮತ್ತೆ ಗ್ಯಾಪ್ ಬಿಡು ಅವತ್ತು ಪಿಕ್ಚರ್ ಸರ್ ಚಂಡಿಕೋರೆಡು ನಾರಾಯಣಿ ನಾಯ್ದ ಪೆಟ್ಟುದ ಅಲ್ಲೇ ಅವು ಮೀನ ನಾಯ್ದ ಮಗಿ ಓ ನಾಯ್ದ ಮಗ ಬಾರಿ ಶೋಕದ್ರು ನಿನ್ನ ಬಾರಿ ಖುಷಿಯ ನಿಂಗೆ ಓ ಈಯೋ ಭ್ರಮನಿರಾಸನ ಆನು ಪೊನ್ನು ಭ್ರಮನಿರಾಸನ ಆನು ಪೊನ್ನು ಒಟ್ಟೊಟ್ಟಿಗೆ ಅನ್ನಕ ಕಟ್ಟಾಪುಡು ಸಂಬಂಧ ಹಲೋ ಮೆಂಟಲ್ ಪೀಸ್ ವೈಶಾಲಿ ಮೆಂಟಲ್ ಪೀಸ್ ಇಡು ಏರು ಲಾಸ್ಟ್ ಕೇರ್ಪುಣೇನು ಅದು ಇಜ್ಜಿಂದು ಕೇರ್ಪನ್ಪೆ ಹಲೋ ವೈಶಾಲಿ ಫಾದರ್ ಕೆ ಎಂಚಿಕೊರಂಬೆ ಹಲೋ ಹಲೋ ವೈಶಾಲಿ ಮೆಂಟಲ್ ಪೀಸ್ ಲಾಸ್ಟ್ ಮರ್ಡರರ್ಸ್ who are you? Who is that? The finally murderer. Who was that? Yeah. Okay, maga. Yeah, Varsi. Sir? Yeah, that was it. Varsi. ಹತ್ತು ಪಾಪ ಐತಿ ಹೋಟೆಲ್ದ ದನಿಯೇ ಮರ್ಡರ್ ಮಲ್ದಿನಿಗೆ ಏರಿಲ್ಲ ನಂಬೇರೆ ಬಲ್ಲಿ ಕಲ್ವೇರ್ ಲೆಕ್ಕ ಬಂದು ಕುಲ್ಲುವ ರಪ್ಪ ದನಿನ ಕೆಡ್ದು ಬೋಪ ಹತ್ತು ಬಿಡ್ತಾನಗ ಸರ್ ಮಿತ್ರದ್ದು ಒಂಜಿ ಜನ ಜತೊಂದು ಬರ್ತನು ಏರೋ ಏರ್ಮೇವ್ ನಮ್ಮಿ ಸರ್ ಮರ್ಡರ್ದ ಫಿಲ್ಮು ಸರ್ ಕಾಮಿಡಿ ಸೇರ್ಪಲ್ ನಿಕ್ ಏನು ಟೇಸ್ಟ್ ಇಜ್ಜಿ ಸಿನಿಮಾಗು ಕಾಮಿಡಿ ಸ್ವಲ್ಪ ಜಾಗ ಇಜ್ಜಿ ಸರ್ ಕಾಮಿಡಿ ಬೋರ್ಡ್ ಯಾರು ಸರ್ ಅವು ಕಾಮಿಡಿಗೆ ಒಂಜಿ ಬೇತೆನೆ ಜಾಗದಿತ್ತ ಅವು ಓಲ್ದೆ ಇದಾರು ಅವು ಪಡಿಲ್ದಲ್ಪ ಸರ್ ಶೋಕೌಟ್ ಎಂಚಲ್ಲ ತೊಂದರೆ ಜತ್ತು ಆಕ್ಟಿಂಗ್ ಒಳಗ ಪರ್ಫಾರ್ಮೆನ್ಸ್ ಆಕ್ಟರ್ ನಕಲು ಬೋರ್ಡ್ ಕರೆಂಟ್ ಪೋಯ್ಬಕ್ಕದ ಸೀನ್ ಉಂಡು ಬಲಿಪುನ ಅವು ಬಲಿಪೋಚು ಜಾಸ್ತಿ ಸರಿ ಅಡ್ವಾನ್ಸ್ ಒಂಜರ ಕೋಟಿ ಪಾಡು ಎತ್ತೈ ಏರೆ ಸರ್ ಈರ್ಯಾನು ಎಂದಾತ ಕಾಸಿಜ್ಜಿ ಒಂಜರ ಕೋಟಿ ನಿಕ್ಲ ಪೊಟ್ಟು ಕತೆಗೆ ಪಾಡ್ರೆ ಮರ್ಲೆಂಕ್ ಈತ ನೇಟ ಈ ಸಿನಿಮಾ ಒಂಚೂರು ಮೌನ ನಡ್ಬೋಯ್ಲಕ ತೋಜುನು ಟೆಕ್ನಿಕಲ್ ಅಂತ ಒಂಚೂರು ಅಸ್ಕಿ ಲಕೊಂಡು ನಿಟಂಜಿ ಕಾಮಿಡಿ ಮಾಡ್ಲಿ ಸೀದವಾತೇನು ಓದ್ತೀನಿ ಮನೆಯಲ್ಲಿ ಮರತ್ತೆ ಓದ್ತೀನಿ ಎಂಜಿನ ಈ ಸ್ವರ್ಗನ್ ಸಿಸ್ಟಮ್ ಅಂತೀರಿ ದೇವಿರಿ ಅಂಚಾತ ಅಕ್ಕ ಇರಿ ಅಕ್ಕ ಗೊತ್ತಿದೆ ಸಾಧಿಜಿ ಸಾರಿ ಅಂಕಲ್ ಅವಲೊಂಜಿ ಏರ್ಪೋರ್ಟ್ ಉಂಟು
ಕನ್ನಡಿ ಅವು ಸುಡ್ತ ಏರ್ಪೋರ್ಟ್ ಕನ್ನಡಿದ ಲೆಕ್ಕ ಇಂಚ ನಮಗೆ ಮುಂತುಂಡ ನಮ್ಮ ಅಡಿಗೆ ತೋಜುನು ಕ್ಲೀನ್ ಕನ್ನಡಿ ಸರ್ ಒಂದು ಬಡ್ದು ಬಯರ ಬಲ್ಲಿ ಪೂರ ತೋಜುನು ಕನ್ನಡಿ ಸರ್ ಅವು ಕನ್ನಡಿ ಕನ್ನಡಿದ ಲೆಕ್ಕ ಏರ್ಪೋರ್ಟ್ ಪ್ಯಾಂಟೇ ಬಾಡ್ದು ಬೋಡು ಮುಂಡು ಬಾಡ್ದು ಬಯರ ಬಲ್ಲಿ ಪೂರ ತೋಜುನು ನಮ್ಮ ಅಂಚಿನಂಜು ಕ್ಲೀನ್ ಸಿಟಿ ನಮ್ಮ ಪಾಪುಂಡ ಚೆಕಿಂಗ್ ಉಂಡು ಚೆಕಿಂಗ್ ಓಲ್ಪಡ್ದು ಬೋಡು ಕರೆಕ್ಟ್ ಒಂದು ಟೈಮಿಂಗ್ ಉಳ್ಳತ್ತ ಒಂಚೂರು ಟೈಮಿಂಗ್ ಉಂಡು ಸಾರಿ ಅದು ಪೂರ ನ್ಯೂಜಿಲೆಂಡ್ ಓಕೆ ಪೂರ ಓಕೆ ವಾತಾವರಣ ಓಕೆ ಬಿಲ್ಡಿಂಗ್ ಓಕೆ ಪೂರ ಅಲ್ಲಿ ನೀರಿಲ್ಲ ವಿಷಯ ಮನೆ ಅನಿಸೋತೆ ಮೇರೆ ಎಸ್ ರೆಡಿ ಸರ್ ಅವು ಇಂಟ್ಲನ ಕಾಂಡ ಟೇಕ್ ಬಂಡಣ ನೀವು ದೆತ್ತುಂಡ ಹಂಡ ನಮ್ಮ ಓವು ಗಾಳಿ ಈ ತಪ್ಪದ ಡೀಟೆ ಮಾತ ಗಾರ್ಡನ್ ಡೀಟೆ ತಪ್ಪದ ಡೀಟೆ ಐದು ಪಕ್ಕ ಬೆಜಕರದ ಡೀಟೆ ಮಾತ ಹೋಡು ಅವು ಅಪಗ ಈ ಎನ್ಮರ ಗಂಟೆದ ಉಲೈ ಅವು ಆಮ್ಲಜನಕನ ಕಕ್ಕೊಂಡು ಅಪಗ ನಮ್ಮ ರಪ್ಪ ನಕ್ಕೊಡು ಅದು ಕೆಲ್ಮರ್ ಟೆಕ್ ತತ್ತ ನಿಂಕು ಒಂದು ಹೊಲ್ತದ್ದು ಕಟ್ ಮಾಡ್ಬೇರೆ ಅಂತ ಗೊತ್ತಾ ಗುಲ್ಲು ಆತ ಆ ಟಾಯ್ಲೆಟ್ಗೆ ಹೋಗ್ಪೆ ಬಾಬು ಒಂದು ಚೂರು ನೀರು ತಿಕ್ಕಡು ನೀರಿಜ್ಜಿ ಪೋದಿಯಾನು ಗೆಪ್ಪು ಉಪ್ಪು ಅದು ಓದುಂಡು ಬಕ ಮಗಲೆಲ್ಲ ಎತ್ತೆ ಅಂದೇ ಬಾಲೆ ನೀರು ಬರ್ಪುಜಿನಟಿ ದಾದ ಬಲ್ಪುಣಿಯಾನು ಡ್ರೈ ಒಂದುಂಡು ಬಂಡೇನು ಐದು ಬಂಡಲಲ್ಲು ಪಪ್ಪ ಮುಲ್ಪ ಮೆಂಟಲ್ ಪೀಸ್ ಡ್ರಾಮಾ ವೆರಿ ಇಂಟ್ರೆಸ್ಟಿಂಗ್ ಮೆಂಟಲ್ ಪೀಸ್ ಬೇಗ ಸ್ಟಾರ್ಟ್ ಕ್ಲೋಸ್ ಐಟ್ ಬಾಜಾವ್ ನೆಂಗಲ್ ಪ್ರಯತ್ನ ಹೇಳ್ತದ ವೈಟ್ ಟೇಕಡೆ ಮళ్ళీ జీర్ణ క్లోజ్ ఇంకో పండ్రి నేపుజి ఇంగ్లీష్ యాను మస్తు ಎಂಕ ಮಾಸ್ಟರ್ ಇಂಗ್ಲಿಷ್ ಇಂಗ್ಲಿಷ್ ಮಾತಾಡ್ತಾರೆ ಮಾರ ಮರದೆ ಮೆಮೊರಿ ವರ್ ಮಾಡಿ ಉಜಿನೆ ಇಂಗ್ಲಿಷ್ ಮಾತಾಡ್ತಾರೆ ದಮ್ಮು ಕಟ್ಟಿದೆ ತೂಪು ಅಟ ಎಂಕ ಇಂಗ್ಲಿಷ್ ದ ಮೆಮೊರಿ ವರ್ ಉಜಿನೆ ರೆಡ್ ಓಡಿಂಗ್ ಮಾಡ್ರೆ ಕರೆಕ್ಟ್ ಬರ್ತನೆ ರೆಡ್ ಅದನಪ್ಪ ಪ್ರತಾಪ್ ಐತ ಮೇರನ್ ಮಂಡಿ ತೂಂಡಡೆ ತೇಪು ಆರ ಕಟ್ಟು ಫಿನಿಶಿಂಗ್ ಲೈಕ್ ಕ್ಲೋಸ್ ಕಟ್ ಮಾಡ್ಬಿಡಿಗೆ ಓಕೆ ಓಕೆ ಹೇಳ್ದಕ್ಕ ರಪ್ಪ ಈ ನಡು ದೆಪ್ಪನಂತ ಪೊಡಿ ಯಾಕೆ ಏನಿ ಆ ದೆಪ್ಪುಡಿ ಇಂಕ ಬೂಕ್ ಪಾತೊಂಡರು ಇಂಕ ಗೊತ್ತೇ ಜು ಇಂಗ್ಲಿಷ್ ಜಿನ ಬೇತನೆ ಬಾತಾರೆ ಹಿತ್ತಕೇನು ಲಾಸ್ಟ್ ಚಡ್ಡೀಸ್ ಇಸ್ ವೆರಿ ಕ್ಯಾರೆಕ್ಟರ್ ಕಮ್ಮಿಂಗ್ ನಾವು ದಿಸ್ ಒನ್ ನೋ ಓಸ್ ಸ್ವಲ್ಪ ದಿಸ್ ಒನ್ ನೋ the podi maker that inside the podi maker no podi bitna na cha maker no then tell who ಅಂದಂಚ ಮಂತಲು ಅಲ್ಲ ಏನು ಬರ್ತಾ ಬುಚ್ಚ ಕೂಡ ಈ ಜಾವೆಟ್ಟೆ ಬತ್ತು ಬರ್ಚು ನ್ಯಾಚುರಲ್ ನ್ಯಾಚುರಲ್ ಮೆಮೊರಿ ಎಸ್ ರೆಡಿ 16 ಗಂಟೆ 16 ಗಂಟೆ ಕಾರ್ ನಡು ಊಟ ಅನಗ ಕಾರು ಅಂತ ಉಂಟು ಸರ್ ತಾನೆ ಪೆಟ್ರೋಲ್ ಬಾಡ್ದು ಜರಿಗೆ ಪೆಟ್ರೋಲ್ ಬಾಡ್ದು ಜರ ಪೆಟ್ರೋಲ್ ಬಾಡ್ದು ಜರ ಕಾರಿಗೆ 10 ಸರ್ ಅವು ಸ್ಕ್ರೀನ್ ಪ್ಲೇಡ್ ಟೆಕ್ನಿಕಲ್ ಬೋರ್ಡ್ ಜನకులకు ಏನು ಇರು ಎಂಚ ಒಂತುಂಡು ಒಂದು 1000 ಶೋಸ್ ಮೆಂಟಲ್ ಪೀಸ್ ತೂತಿನ ಮಂಡೆ ಎಂದು ಗೊತ್ತಾ 1040 ಶೋಸ್ ಮೆಂಟಲ್ ಪೀಸ್ ತೂತಿನ ಮಂಡೆ 1040 ಶೋ ಮೆಂಟಲ್ ಪೀಸ್ ತೂತಿನ ನಾಟಕದ ಮಂಡೆ ಎಂದು ಗೊತ್ತಾ ಸರ್ ಗೊತ್ತಾ ಅವು ಜನకులకు ಏನು ಇರು ದಯವಂತುಂಡು ಪೆಟ್ರೋಲ್ ತಾನೆ ಬಾಡಿ ಜರ್ನಿ ಸರಿ ಅವು ಪೆಟ್ರೋಲ್ ಹತ್ತು ಮುಗಿನಿ ಗಾಡಿ ಟೆಕ್ನಿಕಲ್ ಪಾಯಿಂಟ್ ನಾಯಿ ಕೊರೆಪುನ ಶಬ್ದ ಕೇಳಿ ಸರ್ ಒಂದು ಕಾಡು ನಿನ್ನ ಅಮ್ಮ ಅಲ್ದೆ ನಾಯಿ ಬೇರೆ ಒಂಜಿ ಲಾಜಿಕ್ ಬರ್ಚೆ ಮಾರೆ ಸ್ಟೋರಿ ಬರೇನಾಗ ದಾನೆ ಜನకులు ಮರಲೇರ 200 ರೂಪಾಯಿ ಕೊಟ್ಟು ದೂಬು ಜೇರ ಒಂಜಿ ಲಾಜಿಕ್ ಮಲ್ಪುಳ ಸಿನಿಮಾ ಮಲ್ಪೊಡು ನಿಕುಲು ಒಟ್ರಾಸಿ ಆತು ಮಲ್ಲ ಕಾಡು ಈ ಚಿರತೆ ಉಪರೂಪನಾಗ ನಾಯಿನ ಬುಡು ನಾಯಿ ಬುಚ್ಚಿ ಅದು ಸೇಪಿ ಒಂದು ಸಕಲೇಶ್ ಪುರ ಅದು ಕಲಸೆ ಹೋಗ್ನ ನಿಗ್ಲಿ ಆ ಗೊಂಬೆ ಅದು ಬೇರೆ ಪಿಕ್ಚರ್ ಸರ್ ಪಿಕ್ಚರ್ ಗೊತ್ತಾಗ ಪಿಕ್ಚರ್ ಸರ್ ಒಪ್ಪಲ ಪೊಲೀಸ್
మన కలస పోతే ఆ రూట్ ఎత్తు మీ సకలేశ్వరం కలస ఆరు పట్టింది మాస్టర్ బండి సకలేశ్వర బండి భోజన కళాశాఖ ఫిక్స్ ಅವು ಎಂಚ ಬರೋಣ ಅಂದು ಡ್ರೈವ್ ಓಕೆ ಓಕೆ ಶಾಂತಪ್ಪ ಅಂದು ಪ್ರೊಡ್ಯೂಸರ್ನ ಇಲ್ಲ ಆತ ಎಂಚಿ ನಂಬ ಸ್ಲೋ ಹೋಗು ವಿಷಯ ಆಯ್ತು ಫಾಸ್ಟ್ ಬಂದ ಅಂಚತ್ತು ಆರು ಖುಷಿಟ್ಟು ಒತ್ತೊಂದೇ ಎನ್ನ ರೋಲ್ ಉಂಡತ ನಿನ್ನ ರೋಲ್ ಗ್ಯಾರಂಟಿ ಗೋ ರೋಲ್ ಬರ್ತಿದೆ ವಿಲನ್ ಒಟ್ಟಿಗೆ ಅವು ವೇಸ್ಟೇಜ್ ಅರ್ಧನ ವೇಸ್ಟೇಜ್ ಅರ್ಧ ಐಡಲ್ ಶೇ ಅವು ಬರ್ತಿ ಎಂಜಿನೇ ಕ್ಯಾರಿ ಅಪ್ಪ ಇಡೀ ಮರ್ಡರ್ಡ್ ಉಪ್ಪುನೇ ಅವು ಕಾಮನ್ ಅದ ಸದ್ದು ಸದ್ದು ಜಾಗ್ರತೆ ಅರ್ನಿದ್ರು ನರ್ವಸ್ ಮಾಡ್ಬಿಡ್ತೀನಿ ಇಜ್ ನರ್ವಸ್ ಆಂಡ ಯಾನ್ ಆಪುಜಿ ಮಾಸ್ಟರ್ ನರ್ವಸ್ ಆವಚ್ಚಿ ಒಟ್ಟಾರೆ ಹಿಂಗೆ ಪ್ರೊಡ್ಯೂಸರ್ ಅಂತ ತಿಕ್ಕೊಡೋದ್ರ ಉದ್ದೇಶ ಅಂತಂದ್ರೆ ನಾಲ್ಕು ಮಗ ಬುಲಿಪುನು ದಾಯ ಸ್ವಾಮಿ ಅದು ಪ್ರಾರ್ಥನೆ ಅದೇ ಅರೆ ಕೊಂಚ ಆಸೆ ಅರೆ ಅಪ್ಪೆಗೆ ಒಂದು ಭಾಷೆ ಕೊಡ್ದು ವೈದ್ಯರಿಗೆ ಅಂದ ಆಸೆ ಅರೆಗೆ ಮಾತ್ರ ತೆಂಕ್ಲೆಗೆ ಆಕ್ಟ್ ಮಾಡ್ಬಿಡು ಅವು ಉಂಡು ಇಂಚ ಈ ಕೋಡೆ ಪಂತನಪುರ ಪೂರ ಪಂಡದು ಆರು ಒತ್ತೊಂದು ಆತದು ಎಂಕಲ್ ಕತೆ ಬಂದ್ರೆ ಬರ್ಪ ಅಂದು ಅವು ಪೂರ ಪಂಡದು ರಡಿ ಇರ್ಲಿರ ನನ್ನ ನಿಖಲ್ ಒಟ್ರಾಸಿ ಪಿರ್ಚಿ ಕಟ್ಟೊಡ್ಸಿ ಅರ್ನ ಇದ್ರ ಸ್ಟಡಿ ಭಯಂಕರ ಎಡ್ಡೆ ಪಂಡಾಗ ಇಡೀ ಊರಿಗೊಂಜಿ ದಲ ಡೊನೇಷನ್ ಬ್ರಹ್ಮಕಲಸದಲ್ಲಿ ಡೊನೇಷನ್ ಕೊರ್ಪಿರಾರು ಈ ಲೋಕದತ್ತು ಇಡೀ ತುಳುನಾಡು ಏತು ದೇವಸ್ಥಾನ ಮಾತ ಬ್ರಹ್ಮಕಲಶ ಅಂಡ್ ಐಟು ಮುಕ್ಕಾಲ್ ಭಾಷೆ ಕಾಸು ಕಣ್ಣನ್ರೆ ಕೊಡ್ತೀನಿ ಆ ತೆಡ್ಡ ಜನ ಒಂಜರ್ನ ವೀಕ್ನೆಸ್ ಒಂಜಿಂಚಿನ ಪನ್ನಾಗ ಅರೆ ಓಳು ಫಂಕ್ಷನ್ ಪೋನಾಗಲ್ಲ ಬ್ಯಾಂಡ್ ವಾದ್ಯ ಪೋಡು ಆತು ಪುರದ ಅಲ್ಲ ಸೀನ ಆತಿಜಿ ಒಕ್ಕಡೆ ಒಟ್ಟ ಹೋಯ್ತಂದು ಹೋಗ್ನಂತ ಬೇರೆ ಗೊತ್ತು ನನ್ನ ವಿಷಯ ಪೂರ ಗೊತ್ತು ಗೂಡದಂಗಡಿದೊಂಜಿ ಲೆಂಚಿದೆ ತಂದು ಬಂಡೆದ ಮಿತ್ತಬಹುದು ಸ್ವಾಮಿ ಬಲೆ ಸ್ವಾಮಿ ಏರೇನ ದನಿಕ್ಲೆ ಬಲೆ ಬ್ಯಾಂಡ್ ವಾದ್ಯಜ್ಜನ ಮಲ್ಲೆಜ್ಜಿ ಚೋರೆ ಬ್ಯಾಂಡ್ ವಾದ್ಯಜ್ಜನ ಯಾನ್ ಬರ್ಪುಣಿ ಯಾನ ಪಂಡ ಇಂಜಿನ ಇಲ್ಲಲ್ ಪುರ ಬ್ಯಾಂಡ್ ಉಂಡ ಈ ಅಂಚಿಂಚಿ ಪೋಪು ಜರ ಹೌದಾ ಅಂಚ ಮನ್ಪುಂಡು ಇಜ್ಜಿ ಬ್ಯಾಂಡ್ ಇಜ್ಜನ ಯಾನ್ ಬರ್ಪುನಿ ಪೋ ಲೆತೊಂದು ಬಲ ಕಡೆ ಕತ್ತು ಸ್ವಾಮಿ ಪನ್ಪನೆ ಕೇಳಿ ಅಡೆ ಪೋಯ್ ಅಡೆ ಪೋನಾಗ ಫ್ಲೋ ತಪ್ಪೋಚಿ ಇದೊಂದು ಎಲೆಯಲ್ಲಿ ಹೆಂಚಿನ ಕಡೆಗೆ ಅರೆಗಂದತ್ತು ಮಾತ್ರೆಗಳ ಬೋಡು ಕೊಲ್ಲೆ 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 ಎಲ್ಲ ಕೊಡ್ಸಿ ದಲ ಬಂಡ್ಯಾರ ಅದು ಕೊಡುವ ಚಿಲ್ಕಬಡ್ಜಿ ಮುಜಿಗಾಸೆ ಚಿಲ್ಕಬಡ್ಜಿ ಮುಜಿಗಾಸ್ತೆ ಟೆಕ್ನಿಕಲ್ ಪ್ರಾಬ್ಲಮ್ ಉಂಟು ಮೇ ಬಾಬು ಬೇರೆ ಎಂತಾದ ಮಲ್ಪಿನ ಮರ ನೈನಲ್ಲಿ ಪಾತ್ರೆ ಉಂಟಲ್ಲ ಇದು ಮೇಲೆ ಟೆಕ್ನಿಕಲ್ ಪತ್ತೊಂದು ಲಾಸ್ಟ್ ಆಳಂ ನೇರು ಅಲ್ಲಿ ಪಾತ್ರೆ ಬಿಡ್ತೀರಿ ಅಂಜರ ಕೋಟಿ ಬಾರ್ದು ಈ ಪಿಂಗನ್ ಬಾಯಿ ಜನ ಕತೆಕ್